ಮಹಾಮಾರಿ ಕೊರೋನಾ ಸಂದರ್ಭ ಮುಂಬೈ ನಿವಾಸಿಗರು ಊರಿಗೆ ಬಂದಾಗ ಹೀನಾಯವಾಗಿ ನಡೆಸಿಕೊಳ್ಳಲಾಗುತ್ತಿದೆ. ಇನ್ನು ಕೊರೋನಾವನ್ನು ಹರಡುತ್ತಾರೆ, ಮುಂಬೈ ನಿವಾಸಿಗರು ಊರಿಗೆ ಬರುವುದೇ ಬೇಡ ಎನ್ನುವ ರೀತಿಯಲ್ಲಿ ವರ್ತನೆ ತೋರುತ್ತಿದ್ದಾರೆ. ಕೇವಲ ದೇವರಿಗೆ ದೇಣಿಗೆ ಸಂಗ್ರಹಕ್ಕೆ ಬರುವ ತುಳುವರು ಇಂತಹ ಸಂದಿಗ್ಧ ಪರಿಸ್ಥಿತಿಯಲ್ಲಿ ಮುಂಬೈ ನಿವಾಸಿಗರನ್ನ ಹೀನಾಯವಾಗಿ ಕಾಣುತ್ತಿದ್ದಾರೆ ಎಂದು ಬೇಸರ ವ್ಯಕ್ತಪಡಿಸಿ ವಿನೋದ್ ಶೆಟ್ಟಿ ಎಂಬುವರು ಮಾತನಾಡಿದ್ದ ಆಡಿಯೋ ವೈರಲ್ ಆಗಿತ್ತು. ಇದೀಗ ಇದಕ್ಕೆ ಉಡುಪಿ ಕುಂಜೂರು ನಿವಾಸಿ ರಾಕೇಶ್ ಶೆಟ್ಟಿ ಎಂಬುವರು ತಿರುಗೇಟು ನೀಡಿದ್ದಾರೆ. ಯಾರೋ ಒಬ್ಬರು ಮಾಡಿದ ತಪ್ಪಿಗೆ ಇಡೀ ತುಳುವರನ್ನ ದೂರಬೇಡಿ, ಊರಿಗೆ ಬರಬೇಡಿರಿ ಎಂದು ಯಾರೂ ಹೇಳಿಲ್ಲ. ತುಳುನಾಡಿನ ಮಂದಿ ವಿಶಾಲ ಹೃದಯದವರು, ಎಲ್ಲರನ್ನೂ ಪ್ರೀತಿಯಿಂದಲೇ ಸ್ವಾಗತಿಸುತ್ತೇವೆ. ನಾವೇ ಇಲ್ಲಿನ ಸಚಿವ ಶಾಸಕರಲ್ಲಿ ದುಂಬಾಲು ಬಿದ್ದು ಅನಿವಾಸಿ ಭಾರತೀಯರನ್ನ ತುಳುನಾಡಿನವರನ್ನ ಕರೆದುಕೊಂಡು ಬನ್ನಿ ಎಂದು ಮನವಿ ಮಾಡಿದ್ದೇವೆ. ಊರಿಗೆ ಬಂದವರು ಎಲ್ಲೆಂದರಲ್ಲಿ ಅಡ್ಡಾಡಲು ಮುಂದಾದಾಗ ಇಲ್ಲಿನ ವ್ಯವಸ್ಥೆಯೇ ಅವರನ್ನು ಮನೆಯಲ್ಲಿ ಕುಳ್ಳಿರಿಸಿದೆ ಎಂದು ಸರಿಯಾಗಿಯೇ ಜಾಡಿಸಿದ್ದಾರೆ. ಪ್ರತಿ ಒಂಜಿ ನಮ್ಮ ಏನ ಡೊನೇಷನ್ ಬೋರ್ಡು ಎಂಜಿ ಭೂತದ ಶಾನ ರಿನ್ಯೂ ಆವೋಡು ಅಥವಾ ಜೀರ್ಣೋದ್ಧಾರ ಆವೋಡು ದೇವಸ್ಥಾನ ಜೀರ್ಣೋದ್ಧಾರ ಆವೋಡು ಒಂಜಿ ಭೂತೋ ನೀರು ದೀವೋಡ್ಡಲ ಪೂನ ಬೊಂಬ ಹಿಡ್ದು ದೊಡ್ಡ ಬೋರ್ಡ್ ಐಡ್ ಬೊಕ್ಕನೆ ಒಂಜಿ ಭೂತೋ ನೀರು ದೀಪಿನ ಊರೋಡು ಮನಸ್ಸು ಆಸೆ ಮಲ್ತದ ಊರು ಫೋನ್ ಮಲ್ತಿರಡಲ್ಲ ಊರ್ದಾಗುಲೇ ಬಂದಿಲ್ಲ ಸ್ವತಃ ಆಗಲ್ಲ ಇಲ್ಲದಾಗುಲಿ ಅಗುಲು ಬರ್ಪಿನ ಬುಡ್ಚಿ ಬೊಂಬೈದಾಗುಲು ಬತ್ತಂಡ ಕೊರೋನಾ ಹೆಚ್ಚಾಪುಂಡು ಪೂನಾದಾಗುಲು ಬತ್ತಂಡ ಕೊರೋನಾ ಹೆಚ್ಚಾಪುಂಡು ಪೂನಾದಗಳ್ಡ ಬೊಂಬೈದಗಳ್ಡನೇ ಮುಲ್ ಕೊರೋನಾ ಬತ್ತಿನಿ ಪಂಪಿನ ಒಂಜಾಗುಲು ನಂಬಿಕೆ ದೀತೇರಿ ಊರು ಬತ್ತಿನಗಲೆಲ್ಲ ಕೆಲವರಿಗೆ ಇಂಚ ಟ್ರೀಟ್ಮೆಂಟ್ ಕೊಡ್ತೀರ ಅವು ಕೇಂದನೆ ಬೇಜಾರಾಪುಂಡು ಸ್ವತಃ ಅಪ್ಪೆಗೆ ಕೆಲವು ಕಡೆ ಕೆಲವು ಅಪ್ಪೆನೇ ಫಲಯೇನೆ ಮೆಗ್ಗೇನೆ ಕಂಪ್ಲೇಂಟ್ ಕೊರ್ದು ಕ್ವಾರಂಟೈನು ಪಡ್ಪದಿರಿಗೆ ತೀರ್ ಪಂಡಿನ ಪೂರ ಸರಿ ಐಟ್ ಚರ್ಚೆ ಜಂಗಲ್ಲ ಆಂಡ ಈರು ಎನ್ನುದರ ದಾದೆತ್ತಲೆ ಎನ್ನುದು ದಾದ ಪೂರ ಕಲ್ಪನೆ ಮಲ್ತು ಬಂತಾಡ್ತಲೆ ಅವು ತಪ್ಪಿರು ನಾಣ ಏರು ಬಂಡಿ ಎಂಕಲು ಊರಿಗೆ ಬರೋಚಿ ಅತ್ತು ಊರಿಗೂ ಎಂಕಲು ಇಲ್ಲದಗಲಿಗೂ ಊರಿಗೆ ಬರ್ರೆ ಬಲ್ಲಿನ ಬಂತ ಏಪ ತುಳುನಾಡ್ದಾಗಲು ಏಪಲ ನಾ ಮನಸ್ಸಿಗೆ ಎಂಕಲು ತಿಗಲೆಡು ಬತ್ತಿನಗಲಿಗೆ ತಿಗಲೆಡು ಜಾಕ ಕೊರಪಿನಗಲು ಎಂಕಲು ಗೊತ್ತಾಡೆ ದಂಕದ ಬರ್ತಾರೆ ನಾನು ತಿಗಲೆ ಕೊರಪಿನಗಲು ಏರು ಬಂದಿ ಬರೋಚಿಂದು ಬಲೆ ನಿಗಲಿಗೆ ಎಲ್ಲಡ್ಗೊಲ್ಲಿ ಏರು ಫೋನ್ ಮಲ್ಪೇರಣ ಏತು ಜನ ಬೇಜಾರು ಗೊತ್ತುಂಡಿರಿಗೆ ಎಂಕಲು ಮಾತಾಡಿಗ್ಲ ಅರ್ಧದ್ದು ಪಿರ್ತದ್ದು ಮೋಕೆಡೆ ಎತ್ಕೊಂಡೋಣ ಎಂಕುಲು ಏರೆಲ್ಲ ಬರೋಚಿಂದು ಬಂತುಜ ಅವು ಅತ್ತವಂದ್ರೆ ಉದ್ದೇ ಗೌರ್ಮೆಂಟ್ ಎಂಕುಲು ಎತ್ತೋ ಜನಕ್ಕೆ ಲೆತೊಂಬರಡು ಬಂದು ಒಂದು ಮಲ್ದ ಓ ರೆಫರ್ ಮಲ್ದ MLA MP ಇರಿಗೆ ಬೋರ್ಡ್ನಾಂಡ ಮೊಗಲ್ಡ ಇರ್ನ ನಮ್ಮನ ಸಚಿವರ್ನಗಳ್ಡ ದಯಗದು ಎಂಕಲೆಗೆ ಪರ ಊರ್ದ ನಮ್ಮ ತುಳುನಾಡ್ದಿನ ಪುಡುತು ಬಲೆತಿನಗಲು ಓಡುನು ಪೂರಗಲ್ಲ ಪೋತಿನಿ ಬೆಂಡ್ರೆಗೆ ಅಗಲ ಬಂಜಿದ ಬಡವುಗೆ ಪೋತಿನಣ್ಣ ಕಾಸ್ತಗ್ಲದು ಅಣ್ಣ ನಿಗಲು ದೈವದೇವರಿಗೆ ಕೊಡ್ತಾರೆ ಎಂಗ್ಲು ಇಜ್ಜಿ ಬಂದ್ಪೂಜದ ಹೇಗೆ ನಿಗಲು ನಿಗಲ ದೈವದೇವರಿಗೆ ಕೊಡ್ತೀನಿ ನಿಗಲ ಊರ್ದ ದೇವಸ್ಥಾನ ಕೊಡ್ತೀನಿ ಅತ್ತ ಅಂದೆ ಏರ್ಲ ಬರ್ತದೆ ಎಂಗಲು ತುಳುನಾಡು ಎಂಗಲೆ ಗಂಜಿಜ್ಜಣ್ಣ ಬಂದು ಬತ್ತ ನಟ್ಟೊಂದು ಏರ್ಲ ವೈದ್ಯರು ನಿಗಲಡಿ ದೈವದೇವರು ಮಾತಿರ್ಲ ಓಡುಂದು ವೈದ್ಯ ಈರು ಕುಚ್ಚೊಂದು ಹತ್ತೊಂದು ಬಂಡರ್ ಅಂಡ ಈರು ಮಲ್ಪುನ್ ಮಾತ್ರ ಕುಚ್ಚೊಂದು ನನೆ ಬೇಲೆ ಅಂಚ ಮಲ್ಪಡೆ ಬಲೆ ಊರುಗು ಏರು ಬಂತಿರು ಬುಡ್ಚಿಂದು ಏರು ಕೊಟ್ಟಾಡು ಗುಲ್ಲಾದಿ ಅವು ಏರ ಒಂಜಿ ನೂದೆಟ್ಟು ರಡ್ಡು ಜನ ಅಂಚ ಅದುಪ್ಪಣ ನೂದೆಕ್ಕು ನೂದುಲ ಅಂಚ ಅದುಪ್ಪುಜೇರು ನಿಗಲೆಗೆ ಬರ್ಪಿನ ವ್ಯವಸ್ಥೆ ಇತ್ತು ನಾಡ ಖಂಡಿತವಾದ್ಲ ಬಲೆ ಎಂಕಲು ಮೋಕೆಡು ಎದ್ಕೊನ್ವ ಈರು ತುಳುನಾಡ್ದಗಲೆಗೆ ಒಟ್ರಾಸಿ ಇರ್ನ ಮನಸ್ಸದ ಕಲ್ಪನೆ ಮಾಡ್ತದೆ ಏರಿಯೇ ಕೊಟ್ಟೆರು ಗುಲ್ಲಾದೀನಿ ಅಗಳಗೇನ್ಲೆ ಕೊಟ್ಟೆರು ಗುಲ್ಲಾದಿನಗಲು ಒರ್ತೆ ಅಪ್ಪೆನ್ನ ನಾಡ ತುಳುನಾಡ್ದ ಮಾತೆ ಅಪ್ಪೆಲ್ಲ ಎಂಕಲ ಜೋಕುಲು ಊರು ಬರ್ಪಿನ ಬೊಚ್ಚಿನ ಏರ್ಲ ಒಂದ್ಪುಜೇರು ಇನಿಕಲ ಏತ ಅಪ್ಪೆಲ್ಲ ಕಣ್ಣೀರು ಪಾಡೋದಿಲ್ಲ ಅಯ್ಯೋ ಎನ್ನ ಮಗೆ ಅವಳು ಬರೋ ವ್ಯವಸ್ಥೆ ಇಜ್ಜಿ ಬರ್ತೇನಂಡ ಯಾನ್ ಅಟಿಲ್ ಮಲ್ತ ಪಾಡ್ದು ಹೆಂಗು ಕೊರೋನಾ ಬರ್ತಂಡ್ಲ ಮಲ್ಲೇಜ್ ಬಂದ್ಪಿನ ಅಪ್ಪೆಲ್ಲ ತುಳುನಾಡು ಏತು ಜನ ಉಳ್ಳಿದೆ ಯಾನಿರು ತೋಜವಣ್ಣ ಉಂದಿ ಎಂಕಲ್ಲ ತುಳುನಾಡು ಪಾತೆರ್ನಾಗ ಚೂರು ದುಂಬು ಪೀರ ತೂದು ಪಾತೆರ್ಲನ ಎಂಕುಲು ಎನ್ನ ಜಾಸ್ತಿ ದಾಗಿ ಎನ್ನ ನಿರಕರದಗಲಿಗೆ ಎನ್ನ ಸಂಬಂಧದಗಲಿಗೆ ಬಿರೇರು ಪರ ಉಡಿತ್ನಗಲಿನ ಬರ್ರೆಗೆ ಎಂಕಲು ಏತು ಪ್ರಯತ್ನ ಮಲ್ತಂದ್ಲಂದು ತುಳುನಾಡ್ದು ಪುಟದು ಬಲತಿನ ಎಂಕಲಿಗೆ ಮಾತ್ರ ಗೊತ್ತಣ್ಣ ನಿಗುಲು ಏರಾಬನ್ಯ ಪಾತೆರಗೆ ಏನೊಂದು ಓಲ ಒಂಜಿ ಕೈಟ್ ಆನಂದು ಪಾತೆರನ ಸರಿಯತ್ತು ಒಂಜಿ ತುಳುನಾಡ್ದ ಕೊಡೊಂಜಿ ಜನಕ್ಕೆ ಫೋನ್ ಮಲ್ತಿತ್ತ ನಿರಕರದ ಒಂಜಿ ಫೋನ್ ಮಲ್ತ ಪಂಡೆ ನಾಡದೆ ಬಂದು ಪೇನ್ಲೆ ಇತ್ತೆ ಊರು ಬತ್ತಿನ ಇರ್ನೆಲ್ಲಡೆ ಕುಲ್ದು ಪಿಟೆ ಬತ್ತು ಜರ್ನಾಂಡ ಇದೇ ಫೋನ್ ಮಲ್ಪಿ ನರಮಾನಿಗೊಂಜಿ ಏತ್ತು ಮಲ್ಲ ತನಕ ಇತ್ತಂಡಲ ಸಾವು ಪಂಪಿನ ಕೊಂಚ ಪೋಡಿ ಗಂಡತನ ಇಲ್ಲ ಗೊತ್ತು ಕುಲ್ಲೆ ಏರು ಹೊಚ್ಚಿ ಪಂಪಿರು ತುಳುನಾಡ್ದ ಈತ್ ಸಾರ ಮಾನೆ ದೈವದೇವರನ ಆಶೀರ್ವಾದ ನಿಗಲೆಗುಂಡು ನಿಗಲು ವ್ಯವಸ್ಥೆ ತಿನ್ನ ಮಲ್ತೊಂದು ಪರಿ ಎಂಕಲೆ ಕಂಡಲ ಪುನಿಲ ದಂಕುನ ಪರಿಪಾಠ ಎಂಕಲ್ಲ ಅಪ್ಪೆಮ್ಮೆಡ್ದಿಜ್ಜಿ ಪಿರಾಕದ ಕಾಲದಂಜಿ ಕಲ್ಪಾದ ಗುರ್ತುಜೇರು ಎಂಕಲು ಒಟ್ಟು ದಂಕುಜ ಕಂಡನೇ ಪುನಿ ಎಂಕಲೆ ಕಣ ಒಂದು ತುಳುನಾಡ್ದವರಿ
ತುಳುವಪ್ಪೆದ ಮೋಕೆದ ಮಗೆ ಅದು ಗಿರೆಗ್ ಪನ್ಪಿನ ಪಾತ್ರಣ